ಚಾನಲ್ ಮಾಡಿದೆ. ಸೊ ಐಕ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಡೋದು ನಿಖಲಕ್ಕೆ ಏನೊಂದಿಲ್ಲ. ಸೊ ಇನ್ನಿರ್ದು ಏನಂಚ ವೀಡಿಯೋ ಪೂರ ಅಪ್ಡೇಟ್ ಮಲ್ಪೆ ಪೂರ ವೀಡಿಯೋಲ ಐಕ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಲಕ್ಕೆ ಏನೊಂದಿಲ್ಲ. ಪ್ಲೀಸ್ ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ವೀಡಿಯೋ ಅನ್ಕೊಡ್ಪೆ ನಿಖಲ್ ಸಪೋರ್ಟ್ ಮಾಡಿ. ಸೊ ಇನ್ನಿತ್ತ ವೀಡಿಯೋ ಎಂಕಲ್ ಬಜಾರ್ಗೆ ಹೋದು ಪರ್ಚೇಸ್ ಮಲ್ಪನ. ಸೊ ಐಟನ್ ಜಲ್ಯ ಎಂಕಲ್ ಎಂಜಿ ವೀಡಿಯೋ ಮಲ್ದೆ ಎಂಚಿನ ಮತ್ತೆ ಪರ್ಚೇಸ್ ಮಲ್ದೆ ಬಂದು. ಸೊ ಆ ವೀಡಿಯೋ ಹಿಡ್ತುಲೆ ನಿಕ್ಲೆ ಪೂರ ಗೊತ್ತಾಗ್ನಿ ನಾನು ಇಂಚಿನ ಪರ್ಚೇಸ್ ಮಂತ ಇಂಚಿನ ಪೂರ ತೆತ್ತೊಂದ ಅಂದೆ ಅನ್ನ ಮಲ್ಲದಲ್ಲ ಜಲ್ಲಿಲ್ಲ ಐಟಮ್ಸ್ ಪೂರ ಅಂಚ ಬಜಾರ್ಗೆ ಹೋದು ಒಂಜಿ ಪರ್ಚೇಸ್ ಮಾಡ್ತೆ ನಾ ವೀಡಿಯೋ ನೈಟ್ ಜಾಸ್ತಿ ನಿಕ್ಲಿಗೆ ನಾನು ಪಾತ್ರ ಪೋತುಜಿ ಎಲ್ಲೆಲ್ಲಿ ಎಲ್ಲ ಹೋಗ ಸರ್ ಏನೈಟ್ ಮ್ಯೂಸಿಕ್ ಕಡೆ ಇನ್ನು ಮಾಡ್ತೆ. Iniziale, già di fianco. Idea, Kurdistan. ಎದ್ದಿಟ್ಟೇನಿ ಕಾಲಲ್ಲಿ Addio mamma. ನಿಮಗೆ ವೀಡಿಯೋ അതിന് എന്ത് പഠിക്കും अरे बादशाह नंबर 1 सुपर दादा तुम नर्स थे Afra Sami dai da Nussino Sinina. No, ولا يدي. هذا More than one. Yes. Huh? See. I am from the Tori. हाँ अब्दुल कादर Ocean of the metro. والله ما انا زود عشان انا زيت تقريبا بس الشمك روجر دور الرئيس عدل روجر دور Service saat. بس كيس تاع يا سر بنعمل نيت اشتباش يعني هم زاردين درنا مكان مجانا بخم شي هاني باشا بيعمل نازل بينزي ثاني بيعمل عارف تغيير وعزلين عبالي اوكو بابا درجة का ये परचेस का गिफ्ट नंबर 1 वाला गिफ्ट त्याने गिफ्ट ची हवा $100 नहीं हवा आता नहीं सलाम
Yola var. Wow. Hello, my dear. Hello. I am Abdul in Kurdistan. How are you? I am new this. Dağıtılırlar. Variety açılırlar. Iraki dinara. İnşallah yakında ne? Bakzayın kula. Onjara sara kali perfume ಗೆ ಮೂರು ಪೊಂದಲೆ ಎಂಕ್ಲ ಫ್ರೆಂಡ್ ಒಂಜಾರ್ ಪೂರ ಪರ್ಫ್ಯೂಮ್ ಬ್ರ್ಯಾಂಡೆಡ್ ಮಾತ ಇದು ಈ ಕ್ವಾಲಿಟಿ ಬರ್ಪುಜಿ ಬ್ರ್ಯಾಂಡೆಡ್ ಮಾತ ಮೂರು ಪೊಂದಲೆ ಎಂಕ್ಲ ಒಂಜಿ ಫ್ರೆಂಡ್ ಅಂಚಾರ್ ಪರ್ಚೇಸ್ ಪೂರ ಮಲ್ತೊಂದುಲ್ಲೆರ್ ಕೆಲವು ಪರ್ಫ್ಯೂಮ್ ಪೂರ ಈ ಪರ್ಫ್ಯೂಮ್ ನಿ ಬಾಡು ಬರ್ತದೆ ಸೈಬರ್ ನಾಕಿ ಪೂರ ಊರು ಅಕಲ ಒಂಜಿ 3 ಕಿಲೋಮೀಟರ್ ಕಡತನೆ ಇರ್ದ ಮೊಕ್ಕಲ ನಮಕ ಆ ಸ್ಮೆಲ್ ಅಂಜನೆ ಅಯ್ಯ ಗೆತ್ತಾಯ್ತು ಬಲೆ ಪರ್ಫ್ಯೂಮ್ ಸರಿಪೋಚಿ ತೊಟ್ಟದೆಲ್ಲ ದೀತೆರ್ ದೆಪ್ಪರ ಒಂದು ನಮ್ಮ ಈತ್ ಪರ್ಫ್ಯೂಮ್ ಟೆಸ್ಟ್ ಮಂತದಾನಾಗ ನಂಗೆ ಪರ್ಫ್ಯೂಮ್ದ ಸ್ಮೆಲ್ ತಿಗುಜಿ నేను ఊర పర్ఫ్యూమ్ స్మెల్ మంతాండ పూర పర్ఫ్యూమ్ದ స్మెల్ ಎಲ್ಲ పోపుಡು ಐದು ಬೊಕ್ಕ ನಮ್ಮ ಓ ಟೆಸ್ಟ್ ಮಾಡ್ಕೊ ಥ್ಯಾಂಕ್ ಯು ಬಾಯ್ ಬಾಯ್ ಐದು ಬೊಕ್ಕ ನಮ್ಮ ಓ ಟೆಸ್ಟ್ ಮಾಡ್ಕೊ ಆ ಪರ್ಫ್ಯೂಮ್ದ ಸ್ಮೆಲ್ ತಿಗುಡು صديقتك يا جوري صديقتك يا جوري ولك كذا وصل فوتو مشكلة है فوتو لا مشكلة تعرف فوتو اللي بعد ಪಾರ್ದುಲ್ಲೆ कोई बात नहीं आगे görürsün ya sahte maşallah görürsün abi dedi वो मेरे मोबाइल डाल करेक्ट कर लगा favorite Kurdistan food Shamur.
يعني هو داش كان يشتري छोटा मुश्किल है Five color available. Blue. Yes. Kenari. Cosa mi è fatta? ممكن لازم اليوم هي Hello everyone, I am Abdul Kader in Kurdistan. Abu. Tell me. Abu Said Basha Ga? Hey bitir bre Na, o gitken mama. O sen de Türkçe yan şaşa. Böyle todan işte. Bas desti gitken. لا لا قولي خميزي بيدربني. شنو شيء؟ Gel hele. Abi ne?